ಹಾಯ್ ಮಾಂತ ಎನ್ನ ತುಳು ಬಾಂಧವರಿಗೆ ನಮಸ್ಕಾರ. ತುಳು ಕಿಚನ್ಗೆ ಸ್ವಾಗತ. ಏನಿತ್ತ ಎನ್ನ ರೆಸಿಪಿ ನುಗ್ಗೆ ಚಪ್ಪುತ ಪಲ್ಯ. ಪ್ರಿಯ ಬಂಧುಳೆ ನಿಖಿಲ್ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಾಡ್ತಾ ಜರ್ನಂಟ ದಯ ಮಾಡ್ತು ಸಬ್ಸ್ಕ್ರೈಬ್ ಮಾಡ್ಪುಳೆ ಎಂಕ್ ಸಪೋರ್ಟ್ ಕೊರಲೆ ಬಂಧುಳೆ ಅಂತ ಕೇಳಂತುಳ್ಳೆ. ಪ್ರಿಯ ಬಂಧುಳೆ ದುಂಬು ತಾಣಿ ನುರ್ಗೆತ ಚಪ್ಪು ನೇನು ದೆತ್ತು ದೀತಿತ್ತೆ ಎಂದು ತುಳೆ ಎಡ್ಡೆ ಬಾಡದು ಇಂಚ ಬೇಕಣೆ ದೆಪ್ಪೆರಾಪುಂಡು ಎಂದು ಫ್ರೆಶ್ ಆತು ಯೂಸ್ ಮನ್ಪೆರಳೆ ಬಳ್ಳಿ ಬಂದುಲೆ ಒಂಜಿ ದಿನತ್ತ ದುಂಬು ದೆತ್ತು ದೀವೋಡು ಅಂಚ ದೆತ್ತು ದೀನ ಅಂಚಿನೈನು ಇಂದೆನು ಪೊರ್ಲು ದೆಕ್ಕೊಡು ಬಂದುಲೆ ದಾಯಂದು ಮಂಟ ಇಂದೆಟ್ಟು ವಿಷಾಂಶ ಜಾಸ್ತಿ ಉಂತುನ ಚಾನ್ಸ್ ಉಂಡು ಐಕ ಪೋಡಾತ ಪೊರ್ಲು ಟೇನು ಇಂದೆನು ದೆಕ್ಕೊಂತುಳ್ಳೆ ಅಂಚನೆ ದುಂಬುತ ಕಾಲಟ್ ಎಂಕ್ಲೆನ ಪ್ರಾಯತಕ್ಲು ಪೆಲ್ತಾರೇನು ಪಾಡ್ತು ಇಂದಿನ ಪಲ್ಯ ಮಾಡ್ತಂತೀರು ಅವೇ ಸ್ಟೈಲಟ್ ಏನಿತ್ತೆ ಮಾಲ್ತಂತುಳ್ಳೆ ಬಂದುಳೆ ತುಳೆ ನಿಕ್ಲೆಗ್ ಅಗತ್ತಿತ್ತನಾತು ಪೆಲ್ತಾರೇನು ಪಾಡೋಳಿ ಪೆಲ್ತಾರೆ ನಿಕ್ಲೆಗೆ ತಿಕ್ಕುಜಿನ ಅಂಟ ಅಂಚನೆ ಪಲ್ಯ ಎಲ್ಲ ಮಾಡ್ಕೊಳ್ಳಿ ತುಳೆ ಬಂದುಳೆ ಇತ್ತೇನು ಒಂತೆ ರೇಷಂಟ್ ತಿಕ್ಕುನಂಚಿನ ಹರಿನು ಏನು ಪೊಯ್ಪೊಂಡು ತುಳೆ ಐಕೇನು ಐನು ಮುಂಚಿನಲ್ಲ ಪಾಡೊಂದು ಇಂದೇನು ಗ್ರೈಂಡ್ ಮಾಡ್ತು ಪೊಡಿ ಮಾಡ್ತು ಐಕ ಅಂಟ ಮಸ್ತ್ ಎಡ್ಡೆ ಹಾಕೊಂಡು ನಿಕ್ಲಗಿಂದು ಇಷ್ಟ ಇಜ್ಜಿನ ಅಂಟ ತಾರ ಇಲ್ಲ ಪಾಡೋಳಿ ಬಂದುಲೆ ಇತ್ತೆ ದುಂಬು ಏನು ಪೆಲ್ತಾರೇನು ಬೆಯ್ಯರ ಪಾಡೊಂತುಳ್ಳೆ ಏನು ರೌಂಡ್ ಆತಿಂದೇನು ಮೂರ್ತೆ ನಿಕ್ಲ ಸ್ಟೈಲ್ ಇಟ್ಲ ಮೂರೋಳಿ ಬಂದುಲೆ ಇನ್ನೊಂಜಿ 10 ನಿಮಿಷ ಬೇಯ್ನಾಗ ಐಕೊಂಜಿ ನೀರುಳ್ಳ ಎಣ್ಣೆ ಪಾಡೊಂತುಳ್ಳೆ ಅಂಚನೆ ಒಂಜಿ ಎಲ್ಲಿ ಟೊಮೆಟೊ ಹಣ್ಣು ಇದು ಮಾಂತ ಪೊರ್ಲು ಬೇಯೋಡು ಬಂದುಳೆ ತುಳೆ ಇಂದಿತ್ತೆಡ್ಡೆ ಬೇಯ್ತಂಡು ನೀರು ನಿಕ್ಲೆಕ್ ಅಗತ್ಯ ಉಂಡು ನಾಂಟ್ಲ ಪಾಡೋಳಿ ಜಾಸ್ತಿ ಪಾಡ್ಯರ ಪೋಪುನ ಅಗತ್ಯ ಇಜ್ಜಿ ದಾಯಂದ ಮಂಟ ನುರ್ಗೆತ ತಪ್ಪು ಬೇಕ ಬೇಯ್ಪುಂಡು ಬಂದುಳೆ ತುಳೆ ಐಕೇನಿತ್ತೆ ನುರ್ಗೆತ ಚಪ್ಪುನೇನು ಪಾಡೊಂದು ತುಳ್ಳೆ ಇಂದ ನಮ್ಮನ ಆರೋಗ್ಯಕ್ಕೆ ಮಸ್ತ್ ಎಡ್ಡೆಲ ಮಸ್ತ್ ವಿಟಮಿನ್ಲ ಪ್ರಾಯ ತಕ್ಲು ಪಣಂತುಳ್ಳೆ ವರ್ಷ ಕೊರ ಅಂಟ್ಲ ಇಂದೇನು ತಿನ್ನೋಡು ಪಂಡತ್ ಆರಾಮಟಿಂಚ ಮಿಕ್ಸ್ ಮಾಡ್ಕೊಡು ಅಂಚನೆ ಐಕ್ ರುಚಿಗೆ ಬೋಡಾಯ್ನಾತು ಉಪ್ಪುಲ ಅಂಚನೆ ಹಿಂದೆನೇನು ಗ್ರೈಂಡ್ ಮಾಡ್ತಂತುಳ್ಳೆ ಬಂದುಲೆ ತುಳೆ ಈತು ಪೊಡಿ ಅಂಟ ಯಾವ ಮಸ್ತ್ ಸಣ್ಣ ಆವಡು ನಿಂದು ಗರಿ ಗರಿ ಆತು ಇಂಕ್ಲೆ ತಿಕ್ಕೊಡು ಇಂದು ಬೇಯ್ತಾನಾಗ ಕಮ್ಮಿ ಆಪುಂಡು ಬಂದುಳೆ ತುಳೆ ತುಳೆ ಕೆಲಸ ಮಾಡಿಟ್ಟಿತ್ತೆ ನುರ್ಗೆತ ಚಪ್ಪುತ ಪಲ್ಯ ರೆಡಿ ಆಪುಂಡು ಅರಿತ ಆ ಪೊಡಿನ್ಲ ಏನು ಪಾಡ್ತು ಪೊರ್ಲು ಏನು ಮಿಕ್ಸ್ ಮಾಡ್ತಂತುಳ್ಳೆ ತುಳೆ ಇತ್ತೆ ರೆಡಿ ಆಂಡ್ ನುರ್ಗೆತ ಚಪ್ಪುತ ಪಲ್ಯ. ಪ್ರಿಯ ಬಂಧುಳೆ ನುರ್ಗೆತ ಚಪ್ಪುತ ಪಲ್ಯ ಇತ್ತೆ ರೆಡಿ ಆತನು ನಿಕ್ಲೆಕ ಮಾಂತರೆಕ್ಲ ಧನ್ಯವಾದಗಳು. ನಮಸ್ಕಾರ ಬಂಧುಳೆ.